ನಮಸ್ಕಾರ ಎಂಚೋಳ ಮಾತಲ್ಲ ತರ ಇನ್ನೊಂಜಿ ಒಂಜಿ 40,000-50,000 ಎಬೌದ ಒಂಜಿ ರೆಫ್ರಿಜರೇಟರ್ ತೂಕ ನಮ್ಮ ಇಂಚ ಉಂಡು ನಾನು ಉಳ ಇಂಚ ಉಂಡು ಪಂಡದು ತುಲೆ ಮುಲ್ಪ ಒಂಜಿ LG ದಾಗಲ ಒಂಜಿ ರೆಫ್ರಿಜರೇಟರ್ ಉಂಡು ತುಲೆ ಪಂಡ ತಿಂಕ್ಯೂ ಪಂಡದು ತುಲೆ 10 ವರ್ಷ ವ್ಯಾರಂಟಿ ಉಂಡು ಫುಲ್ ದೀತೆರು. ಸೊ ಇತ್ತೆಂಜಿ ನಮ್ಮಂಜಿ ಒಂಜಿ ಕುತೂಹಲದಾಯ್ತ ಪಂಡ. ಸೊ ಒಂದಿನ ಎಷ್ಟೊಂಜಿನ ಉಲಾಯ್ಡ್ ಒಂಜಿ ಎಂಚ ಪೂರ ಏತ್ ಪೂರ ಕೆಪಾಸಿಟಿ ದೀವಳಿ ತೂಕ ಎಂಚಿನ ಪೂರ ಉಂಡು ಒಂದು ಡಬ್ಬಲ್ ಡೋರ್ದ ಒಂಜಿ ರೆಫ್ರಿಜರೇಟರ್ ಅದು ತೊಳೆದುಲೆ ನೀಟದು ಈ ರೀತಿ ಉಂಡು ಫುಲ್ಲು ಪಂಡ ಸ್ಟ್ರೇಗಳು ತುಂಬ ಜಿಂಜ ಉಂಡು. ಒಂಜಿ ತೂಕ ನಮ್ಮ ಮಿತ್ತ ಡೋರ್ದ ಮಿತ್ತ ಡೋರು ಈ ರೀತಿ ಉಂಡದು ಪೂರ ಮನ್ಪೊಳಿ ಪೂರ ಜಿರುಳಿ